ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 5/5/25. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕ್ಲೆ, ಸದಾ ಈ ನಶೆಟುಪ್ಪುಲೆ. ಎಂಕುಲು ಕಲಿಯುಗಿ ಬ್ರಾಹ್ಮಣರಾದುಲ್ಲ. ವಾ ಬಾಬಾನು ಮಾತ್ರಲ ಲೆಪ್ಪೆರು. ಅಕುಲಿತ್ತೆ ಎಂಕಲ್ನ ಎದುರುಡು ಉಲ್ಲೇರು ಪಂದು ಎಂಕ್ಲೆಗ್ ತೆರಿದುಂಡು. ಪ್ರಶ್ನೆ: ವಾ ಜೋಕುಲ್ನ ಬುದ್ಧಿಯೋಗ ಸರಿಯಾದುಪ್ಪುಂಡು ಅಕ್ಲೆಗ್ ವಾ ಸಾಕ್ಷಾತ್ಕಾರ ಆಪುಂಡು? ಉತ್ತರ: ಸತ್ಯಯುಗಿ ಪೊಸ ರಾಜಧಾನಿಡ್ ಎಂಚಿನ ಮಾತಲ ಆಪುಂಡು, ಎಂಚ ಎಂಕುಲು ಶಾಲೆಡ್ ಓದುವ ಬೊಕ್ಕ ರಾಜ್ಯನು ಮಲ್ಪುವ, ಇಂದು ಮಾತ ಸಾಕ್ಷಾತ್ಕಾರಲು ಏತೇತ್ ಎಂಕುಲು ಕೈತಲ್ಡ್ ಬರ್ಪನೋ ಆತ ಆವೊಂದುಪ್ಪುಂಡು. ಆಂಡ ಏರ್ನ ಬುದ್ಧಿಯೋಗ ಸರಿಯಾದುಪ್ಪುಂಡು, ಏರ್ ತಮ್ಮ ಶಾಂತಿಧಾಮ ಬೊಕ್ಕ ಸುಖಧಾಮನು ನೆನಪು ಮಲ್ಪೆರು, ಕೆಲಸ ಕಾರ್ಯನು ಮಲ್ತೊಂದುಲ ಒರಿ ಬಾಬನ ನೆನಪುಡು ಉಪ್ಪೆರೋ ಅಕ್ಲೆಗ್ ಇಂದು ಮಾತ ಸಾಕ್ಷಾತ್ಕಾರಲು ಆವೊಂದುಪ್ಪುಂಡು. ಗೀತೆ. ಓಂ ನಮಃ ಶಿವಾಯ. ಓಂ ಶಾಂತಿ. ಭಕ್ತಿ ಮಾರ್ಗೋಡು ಇಂಚಿನ ಮಾತ ಸತ್ಸಂಗಲುಂಡೋ ಅಡೆಗ್ ನಿಕುಲು ಪೋಪರು. ಅಲ್ಪ ಒಂಜಿ ವಾಹಗುರು ಅತ್ತಂಡ ರಾಮನಾಮನು ಜಪ ಮಲ್ಪುಲೆ ಪಂದ್ ಪನ್ಪೆರ್. ಮುಲ್ಪ ಆಂಡಲ ಜೋಕುಲು ಎಂಚಿನೆನ್ಲ ಪನ್ಪುನ ಅವಶ್ಯಕತೆ ಇಜ್ಜಿ, ಒಂಜೇ ಸಾರಿ ಪಂತರ್. ಕುಡ ಕುಡ ಪನ್ಪುನ ಅವಶ್ಯಕತೆ ಇಜ್ಜಿ. ಬಾಬಾ ಒರಿಯೇ ಆದುಲ್ಲೆರ್, ಆರ್ ಪನ್ಪುನ್ಲ ಒಂಜೇ ಆದುಂಡು. ಎಂಚಿನ ಪನ್ಪೆರ್? ಜೋಕುಲೆ ಎನನ್ ಒರಿಯನೆ ನೆನಪು ಮಲ್ಪುಲೆ. ಸುರುಕು ಕಲ್ತುದು ಐದು ಬೊಕ್ಕ ಇಡೆಗ್ ಬತ್ತುದು ಕುಲ್ಲುವರು. ಎಂಕುಲು ವಾ ಬಾಬನ ಜೋಕ್ಲಾದುಲ್ಲನೋ ಅರಿನ ನೆನಪು ಮಲ್ಪೊಡು. ಇಂದೆಲ್ಲ ಸಹ ನಿಕುಲು ಬ್ರಹ್ಮನ ಮೂಲಕ ತೆರಿಯೊಂದಾರು. ಎಂಕುಲು ಮಾತ ಆತ್ಮದ ಅಪ್ಪ ಆರ್ ಒರಿಯೇ ಆದುಲ್ಲೆರ್. ಪ್ರಪಂಚೊಡು ಇಂದು ಗೊತ್ತಿಜ್ಜಿ, ನಿಕ್ಲೆ ಗೊತ್ತುಂಡು. ಎಂಕುಲು ಮಾತೆರ್ಲ ಬಾಬನ ಜೋಕ್ಲಾದುಲ್ಲ. ಅರೆನ್ ಗಾಡ್ ಫಾದರ್ ಪಂದ್ ಲೆಪ್ಪೆರ್, ಇತ್ತೆ ಫಾದರ್ ಪನ್ಪೆರ್. ಯಾನ್ ಈ ಸಾಧಾರಣ ಶರೀರದ್ದು ನಿಕ್ಲೆಗ್ ಓದೆರೆ ಬೈದೆ. ನಿಕ್ಲೆಗ್ ಗೊತ್ತುಂಡು ಬಾಬಾ ಬೆರಡ ಬ್ರಹ್ಮಡ ಬೈದೆರ್. ಎಂಕುಲು ಆರ್ನ ಜೋಕ್ಲಾದುಲ್ಲ. ಬಾಬನೆ ಬತ್ತುದು ಪತಿತೆರೆರ್ದ್ ಪಾವನಾದ್ ಮಲ್ಪುನ ಮಾರ್ಗೊನು ತೆರಿಪವೆರ್. ಇಂದು ಇಡೀ ದಿನ ಬುದ್ಧಿಡುಪ್ಪುಂಡು. ಅಂಚನೆ ತೀಯೆರಡ ಮಾತೆರ್ಲ ಶಿವ ಬಾಬನ ಸಂತಾನ ಆದುಲ್ಲೆರ್. ಆಂಡ ನಿಕ್ಲೆಗಿಂದು ತೆರಿದುಂಡು, ಬೇತೆ ಏರೆಗ್ಲಾ ತೆರಿದಿಜಿ. ನಿಕುಲು ಜೋಕುಲು ತೆರಿಯೊಂದರು ಎಂಕುಲು ಆತ್ಮ ಆದುಲ್ಲ. ಬಾಬನ ನೆನಪು ಮಲ್ಪೊಡು ಪಂದ್ ಬಾಬಾ ಎಂಕ್ಲೆಗ್ ಆಜ್ಞೆಯನ್ನು ಕೊರ್ತೆರ್. ಆದಿ ಮಧ್ಯ ಅಂತ್ಯದ ಜ್ಞಾನನು ಕೊರ್ತೆರ್. ಬಾಬನು ಮಾತೆರ್ಲ ಲೆಪ್ಪೆರತ್ತೆ. ಇತ್ತೆಲ ಆರ್ ಪರಮಾತ್ಮನು ಬಲೆ ಪಂದ್ ಲೆತ್ತೊಂದೇ ಇಪ್ಪುವೆರ್. ಆಂಡ ನಿಕುಲು ಸತ್ಸಂಗಡು ಅತ್ತಂಡ ಸಂಗಮಯುಗಿ ಬ್ರಾಹ್ಮಣೆರ್ ಬಾಬಾ ಬೈದೆರ್ ಪಂದ್ ಪನ್ಪೆರ್. ಈ ಸಂಗಮಯುಗ ನಿಕುಲೆಗ್ ಮಾತ್ರನೇ ಗೊತ್ತುಂಡು. ಇಂದೆಕ್ ಪುರುಷೋತ್ತಮ ಯುಗ ಪಂದ ಪನೊಡಾಪುಂಡು. ಪುರುಷೋತ್ತಮ ಯುಗ ಕಲಿಯುಗತ ಅಂತ್ಯ ಬೊಕ್ಕ ಸತ್ಯಯುಗತ ಆದಿದ ಮಧ್ಯಡುಪ್ಪುಂಡು. ಸತ್ಯಯುಗಟ್ಟು ಸತ್ಪುರುಷ, ಕಲಿಯುಗಟ್ಟು ಅಸತ್ಯ ಪುರುಷರುಪ್ಪೆರು. ಸತ್ಯಯುಗಟ್ಟು ಏರ್ ಇತ್ತುದು ಪೋತೆರೋ ಅಕುಲು ಅಕಲ್ನ ಚಿತ್ರೊಲ್ಲ ಉಂಡು. ಮಾತೆರ್ದಲ ಪರತ್ ಚಿತ್ರೊಲು ಇಂದುವಾದುಂಡು. ಇಂದೆರ್ದಲ ಪರತ್ ಚಿತ್ರೊಲು ನನ ಒವ್ಲ ಇಪ್ಪುಜಿ. ಈ ರೀತಿ ಅಂತೂ ಮಸ್ತ್ ಮನುಷ್ಯರು ಅರ್ಥರಹಿತವಾಯಿನ ಚಿತ್ರೊನು ಬುಡ್ಪವೆರ್. ಏರ್ ಮಾತ ಬತ್ತುದು ಪೋತೆರ್ ಪಂದ್ ನಿಕ್ಲೆಗ್ ಗೊತ್ತುಂಡು. ಎಂಚ ತಿರ್ತುಡು ಅಂಬಾ ದೇವಿನ ಚಿತ್ರೊನು ತೋಜಿಪವೆರ್ ಅತ್ತಂಡ ಕಾಲಿನ ಚಿತ್ರ ಉಂಡು. ಐನೆರ್ದವರ ಈ ರೀತಿ ಮಸ್ತ್ ಭುಜಕುಲುಪ್ಪೆರೆ ಸಾಧ್ಯ ಇಜ್ಜಿ. ಅಂಬಾದೇವಿಗಳ ರಡ್ಡು ಭುಜಕುಲೇ ಉಪ್ಪುಂಡು. ಮನುಷ್ಯರಾಂಡಲ ಜೋ ಕೈ ಜೋಡಣೆ ಮಲ್ತುದು ಪೂಜೆ ಮಲ್ಪೆರು. ಭಕ್ತಿ ಮಾರ್ಗಡು ಮಸ್ತ್ ಪ್ರಕಾರದ ಚಿತ್ರೊಲೆನ್ ಬುಡ್ಪದೆರ್. ಮನುಷ್ಯನ ಮಿತ್ತುಲ ಬೇತೆ ಬೇತೆ ಪ್ರಕಾರದ ಅಲಂಕಾರನು ಮಲ್ಪುನಗ ರೂಪ ಬದಲಾವಣೆ ಆಪುಂಡು. ಈ ರೀತಿದ ಚಿತ್ರೊಲಂತೂ ವಾಸ್ತವಡು ಉಪ್ಪುಜಿ. ಇಂದು ಮಾತಲ ಭಕ್ತಿ ಮಾರ್ಗದ್ದಾದುಂಡು. ಮುಲ್ಪಂತೂ ಮನುಷ್ಯರುಡ ಅಂಗವಿಕಲತೆ ಉಪ್ಪುಂಡು. ಆಂಡ ಸತ್ಯಯುಗಟ್ಟು ಈ ಅಂಗವಿಕಲತೆ ಉಪ್ಪುಜಿ. ಸತ್ಯಯುಗಟ್ಟು ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಇತ್ತುಂಡು ಪಂದ್ ನಿಕ್ಲೆ ಗೊತ್ತುಂಡು. ಆಂಡ ಮುಲ್ಪ ಪ್ರತಿಯೊರಿಯನ ಡ್ರೆಸ್ಲೆನ ತೂನಗ ಪ್ರತಿಯೊರಿಯಡ್ಡಲ ಅಕಲ್ನವೇ ಆಯಿನ ಪ್ರಕಾರದ್ದುಪ್ಪುಂಡು. ಅಲ್ಪಂತೂ ಯಥಾ ರಾಜ ರಾಣಿ ತಥಾ ಪ್ರಜಾ ಆದುಪ್ಪೆರ್. ಏತ್ ಕೈತಲ್ಗ್ ಬರ್ಪರೋ ಅಪಗ ನಿಕ್ಲೆಗ್ ನಿಕ್ಲ್ನ ರಾಜಧಾನಿ ಡ್ರೆಸ್ಸುಲು ಇಂಚಿನ ಸಾಕ್ಷಾತ್ಕಾರ ಆಪುಂಡು. ಎಂಕುಲು ಈ ರೀತಿ ಶಾಲೆಡ್ ಓದುವ, ಈ ರೀತಿ ಮಲ್ಪುವ, ಇಂದು ಮಾತೆಲ್ಲ ತೂವೊಂದು ಉಪ್ಪುವೆರ್. ಆಂಡ ಏರ್ನ ಬುದ್ಧಿಯೋಗ ಎಡ್ಡೆ ಇಪ್ಪುಂಡು ಅಕುಲೇ ತೂಯೆರೆ ಸಾಧ್ಯ. ತನ್ನ ಶಾಂತಿಧಾಮ ಬೊಕ್ಕ ಸುಖಧಾಮನು ನೆನಪು ಮಲ್ಪೆರು. ಕೆಲಸ ಕಾರ್ಯನಂತೂ ಮಲ್ಪೊಡಾಪುಂಡು. ಭಕ್ತಿ ಮಾರ್ಗೊಡ್ಲ ಕೆಲಸನು ಮಲ್ತೊಂದು ಉಪ್ಪುವೆರತ್ತೆ. ಜ್ಞಾನ ಅಂತೂ ಇಜ್ಜಂಡು. ಇಂದು ಮಾತಲ ಭಕ್ತಿ ಆದುಂಡು. ಐಕ್ ಪನೊಡಾಪುಂಡು ಭಕ್ತಿದ ಜ್ಞಾನ. ನಿಕುಲು ವಿಶ್ವದ ಮಾಲೀಕರು ಎಂಚಾಯೆರ್ ಪನ್ಪುನ ಜ್ಞಾನವನ್ನು ಅಕುಲು ಕೊರ್ರೆ ಸಾಧ್ಯ ಇಜ್ಜಿ. ಇತ್ತೆ ನಿಕುಲು ಮುಲ್ಪ ಓದುದು ಭವಿಷ್ಯ ವಿಶ್ವಗುರ ಮಾಲೀಕ ಆದುಪ್ಪರು. ನಿಕುಲೆ ಗೊತ್ತುಂಡು ಈ ವಿದ್ಯೆ ಉಪ್ಪುನನೆ ಪೊಸ ಪ್ರಪಂಚ ಅಮರಲೋಕಗಾದು. ಒರಿ ಲೆಕ್ಕನೆ ಅಮರಲೋಕ ಅಮರನಾಥುಡು ಶಂಕರೆ ಪಾರ್ವತಿಗೆ ಅಮರ ಕಥೆನು ಪಂತಿಜೆ. ಅಕುಲಂತೂ ಶಿವಶಂಕರನು ಒಂಜೇ ಮಲ್ತೆರು. ಈತೆ ಬಾಬಾ ನಿಕುಲು ಜೋಕ್ಲೆಗ್ ತೆರಿಪೆರು. ಬ್ರಹ್ಮ ಸಹ ಪನ್ಪೆರು. ಬಾಬಾ ತಂದೆ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ರಹಸ್ಯನು ಏರ್ ತೆರಿಪೆರೆ ಸಾಧ್ಯ? ಬೇರೆ ಸಾಧು ಸಂತೆರ್ದಲತ್ ಎಂಚ ನಿಕುಲು ಗ್ರಾಸ್ತ ವ್ಯವಹಾರಡು ಉಲ್ಲರೋ ಅಂಚನೆ ಬ್ರಹ್ಮ ಬಲ ಸಹ ಡ್ರೆಸ್ಸುಲೆನ ಇಂಚಿನ ಮಾತಲ ಉಂಡು ಎಂಚ ಇಲ್ಲಲು ಅಪ್ಪ ಅಮ್ಮ ಜೋಕುಲು ಉಪ್ಪುವೆರ್ ಅಂಚನೆ ಎಂಚಿನಲ ವ್ಯತ್ಯಾಸ ಇಜ್ಜಿ. ಬಾಬಾ ಈ ರಥಟು ಸಮಾನಾದ್ ಜೋಕುಲ್ನ ಕೈತಲ್ ಬರ್ಪೆರ್. ಮೇರೆಗ್ ಭಾಗ್ಯಶಾಲಿ ರಥ ಪಂದ್ ಮಹಿಮೆ ಉಂಡು. ಕೆಲವೊಂದ್ಸರಿ ಎರುತ ಮಿತ್ತಲ ಸವಾರಿನ್ ತೋಜಿಪಾವೆರ್. ಮನುಷ್ಯರು ಉಲ್ಟಾ ತೆರಿಯೊಂದೆರ್. ಮಂದಿರೊಡು ಬೋರಿ ಉಪ್ಪೆರೆ ಸಾಧ್ಯನೆ. ಭಕ್ತಿ ಮಾರ್ಗಡು ಮನುಷ್ಯರು ಮಸ್ತ್ ಗೊಂದಲಗೊಳಗಾದುಲ್ಲೆರ್. ಮನುಷ್ಯರಿಗಂತೂ ಭಕ್ತಿ ಮಾರ್ಗದ ನಶೆ ಉಂಡು, ನಿಕ್ಲೆಗ್ ಜ್ಞಾನ ಮಾರ್ಗದ ನಶೆ ಉಂಡು. ಈ ಸತ್ಸಂಗಡು ಬಾಬಾ ನಿಕ್ಲೆಗ್ ಓದವೊಂದುಲ್ಲೆರ್ ಪಂದ್ ನಿಕುಲು ಪನ್ಪರ್. ನಿಕುಲು ಈ ಪ್ರಪಂಚೊಡುಲ್ಲರ್ ಆಂಡ ಬುದ್ಧಿರ್ದ್ ತೆರಿಯೊಂದರ್ ಎಂಕುಲು ಬ್ರಾಹ್ಮಣೆರ್ ಸಂಗಮಿಗೊಟುಲ್ಲ. ಬಾಕಿ ಮಾತ ಮನುಷ್ಯರು ಕಲಿಯುಗೊಟುಲ್ಲೆರ್. ಉಂದು ಮಾತಲ ಅನುಭವದ ಪಾತೆರ ಆದುಂಡು. ಎಂಕುಲು ಕಲಿಯುಗೊಡ್ದು ಇತ್ತೆ ಪಿದಯಿಗ್ ಬೈದ ಪಂದ್ ಬುದ್ಧಿ ಪನ್ಪುಂಡು. ಬಾಬಲ ಬೈದೆರ್ ಈ ಪರತ್ ಪ್ರಪಂಚನೆ ಬದಲಾವಣೆ ಆವೊಂದುಂಡು. ಇಂದು ನಿಕ್ಲೆನ ಬುದ್ಧಿಡುಂಡು, ಬೇತೆ ಏರ್ನ ಬುದ್ಧಿಡ್ಲಾ ಇಜ್ಜಿ. ಭಲೆ ಒಂಜೆ ಇಲ್ಲಾದುಪ್ಪುಂಡು ಆಂಡ ಒಂಜೆ ಪರಿವಾರ ಆದುಪ್ಪುಂಡು. ಐಟ್ಲಾ ಎಂಕುಲು ಸಂಗಮಯುಗತಕುಲು ಪಂದ್ ಬಾಬಾ ಪನ್ಪೆರ್. ಎಂಕುಲು ಕಲಿಯುಗತಕುಲು ಪಂದ್ ಜೋಕುಲು ಪನ್ಪೆರ್. ಅದ್ಭುತವಾದುಂಡತ್ತೆ. ಜೋಕುಲೆಗ್ ಗೊತ್ತುಂಡು ಎಂಕಲ್ನ ವಿದ್ಯೆ ಪೂರ್ಣವಾನಗ ವಿನಾಶ ಆಪುಂಡು. ವಿನಾಶ ಅಂತೂ ಆವಡೇ ಆಪುಂಡು. ನಿಕ್ಲೆಡ್ಲಾ ಕೆಲವರಿಗೆ ಗೊತ್ತುಂಡು ಈ ಪರತ್ ಪ್ರಪಂಚ ವಿನಾಶ ಆವೊಂದುಂಡು ಪಂದ್ ಇತ್ತುಂಡ ಪೊಸ ಪ್ರಪಂಚಗಾದ್ ತಯಾರು ನಡಪುಂಡು. ಬ್ಯಾಗ್ ಬ್ಯಾಗೇಜ್ ನ್ ತಯಾರು ಮಲ್ತೊನೊಡಾಪುಂಡು. ಬಾಕಿ ಒಂತೆನೆ ಸಮಯ ಉಂಡು. ಬಾಬಾ ಬಾಬನ ಸ್ವಂತ ಆದುಪ್ಪೊಡಾಪುಂಡು. ಬಡವರ್ದು ಸೈತುಂಡಲ ಸುರುಕು ಬಾಬಾ ಐದು ಬೊಕ್ಕ ಜೋಕುಲು ಇಂದು ಅಂತೂ ಬಾಬನ ಭಂಡಾರವಾದುಂಡು. ನಿಕುಲು ಶಿವ ಬಾಬನ ಭಂಡಾರರ್ದು ತಿನ್ಪರ್. ಬ್ರಾಹ್ಮಣರು ಭೋಜನ ತಯಾರು ಮಲ್ಪೆರ್. ಐನೆಡ್ದವರ ಬ್ರಹ್ಮ ಭೋಜನ ಪನ್ಪೆರ್. ಏರ್ ಪವಿತ್ರ ಬ್ರಾಹ್ಮಣರುಲ್ಲೆರ್ ನೆನಪುಡಿತು ತಯಾರು ಮಲ್ಪೆರ್. ಬ್ರಾಹ್ಮಣರ್ನ ಬುಡ್ದು ಶಿವ ಬಾಬನ ನೆನಪುಡು ಏರ್ಲ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಆ ಬ್ರಾಹ್ಮಣರಂತೂ ಶಿವ ಬಾಬನ ನೆನಪುಡು ಉಪ್ಪುವೆರೆ. ಇದು ಶಿವ ಬಾಬನ ಭಂಡಾರವಾದುಂಡು. ಮುಲ್ಪ ಬ್ರಹ್ಮ ಭೋಜನ ತಯಾರು ಮಲ್ಪೆರ್. ಬ್ರಾಹ್ಮಣರು ಯೋಗಡುಪ್ಪೆರ್. ಪವಿತ್ರರಂತೂ ಇತ್ತದೇ ಉಪ್ಪೆರ್. ಬಾಕಿ ಮುಲ್ಪ ಯೋಗದ ಪಾತೆರ ಆದುಂಡು. ಇಂದೆಟೇ ಪರಿಶ್ರಮ ಉಪ್ಪುಂಡು. ವ್ಯರ್ಥ ಅಂತೂ ನಡಪುಜಿ. ಯಾನ್ ಸಂಪೂರ್ಣ ಯೋಗಡುಪ್ಪೆ 80% ಯೋಗಡುಪ್ಪೆ ಪಂದ್ ಈ ರೀತಿ ಏರ್ಲ ಪಂಡ ಸಾಧ್ಯ ಇಜ್ಜಿ. ಜ್ಞಾನ ಬೋಡಾಪುಂಡು. ನಿಕುಲು ಜೋಕ್ಲೆಡ ಏರ್ ತಮ್ಮ ದೃಷ್ಟಿರ್ದೆ ಬೊಕ್ಕೊರಿಯನ್ ಶಾಂತ ಮಲ್ಪೆರ್ ಅಕುಲು ಯೋಗಿಯಾದುಲ್ಲೆರ್. ಇಂದು ಸಹ ಶಕ್ತಿಯಾದುಂಡು. ವರಾನೆ ನಿಶಬ್ದ ಆದುಪ್ಪೆರ್. ಏಪ ನಿಕುಲು ಅಶರೀರಿಯಾದುಪ್ಪರು ಬೊಕ್ಕ ಬಾಬನ ನೆನಪುಡುಪ್ಪರ ನಿನ್ನರ್ದವರ ಇಂದುವೆ ಸತ್ಯ ನೆನಪಾದುಂಡು. ಇಂದೆನು ಕೂಡ ಅಭ್ಯಾಸ ಮಲ್ಪೊಡು. ಎಂಚ ನಿಕುಲು ಮುಲ್ಪ ನೆನಪುಡು ಕುಲ್ದುಪ್ಪರು ಈ ಅಭ್ಯಾಸವನ್ನು ಮಲ್ಪೊಡಾಪುಂಡು. ಆಂಡಲ ಸಹ ಮಾತೆಲ್ಲ ನೆನಪುಡುಪ್ಪುಜೆರ್. ಬುದ್ಧಿ ಅಲ್ಪ ಮುಲ್ಪ ಬಲ್ತೊಂದುಪ್ಪುಂಡು. ಅಕುಲು ತಮ್ಮ ಎಂಚಿನೆಲ್ಲ ನಷ್ಟ ಮಲ್ತೊನುವೆರ್. ಏರ್ ಅಕ್ಲೆನ ಡ್ರಿಲ್ ಟೀಚರ್ ಪಂದ್ ತೆರಿವೆರ್ ಅಕ್ಲೆನ್ ಮುಲ್ಪ ಗದ್ದುಗೆದ ಮಿತ್ತ್ ಕುಲ್ಲವೊಡು. ಬಾಬನ ನೆನಪುಡು ನೆನಪುಡು ದುಂಬು ಕುಲ್ವೆರ್. ಬುದ್ಧಿಯೋಗ ಬೇತೆ ಒಲ್ಪಲ ಪಯರ ಬಲ್ಲಿ ಅಪಗ ನಿಶಬ್ದವಾದ ಬುಡ್ಪುನು. ನಿಕುಲು ಅಶರೀರಿಯಾದ ಬುಡ್ಪರು ಬೊಕ್ಕ ಬಾಬನ ನೆನಪುಡುಪ್ಪರು. ಇಂದು ಸತ್ಯವಾಯಿನ ನೆನಪಾದುಂಡು. ಸನ್ಯಾಸಿಲು ಶಾಂತಿಡ್ ಕುಲ್ವೆರ್. ಅಕುಲು ಏರ್ನ ನೆನಪುಡುಪ್ಪೆರ್. ಅವುದಾಲ ಯಥಾರ್ಥವಾಯಿನ ನೆನಪತ್ತು ಏರೆಗ್ಲ ಪ್ರಯೋಜನ ಆದುಪ್ಪುಜಿ. ಅಕುಲು ಸೃಷ್ಟಿನ ಶಾಂತ ಮಲ್ಪೆರೆ ಸಾಧ್ಯ ಆದಿಜ್ಜಿ. ದೇಪಂಡ ಅಕುಲು ಬಾಬನೇ ತೆರಿಯೊಂದಿಜ್ಜೆರ್. ಬ್ರಹ್ಮನು ಭಗವಂತೆ ಪಂದ್ ತೆರಿಯೊಂದೆರ್. ಅವು ಸರಿಯತ್ತು. ಇತ್ತೆ ನಿಕ್ಲೆಗ್ ಶ್ರೀಮತ ತಿಕ್ಕುಂಡು. ಎನನ್ ಒರಿಯನ ನೆನಪು ಮಲ್ಪುಲೆ. 84 ಜನ್ಮವನ್ನು ಪಡೆತ ಪಂದ್ ನಿಕ್ಲೆಗ್ ಗೊತ್ತುಂಡು. ಪ್ರತಿಯೊಂಜಿ ಜನ್ಮಡು ಒಂತೆ ಒಂತೆ ಕಲೆಕುಲು ಕಡಿಮೆ ಆವೊಂದು ಪೋಪುಂಡು. ಎಂಚ ಚಂದ್ರಡ ಕಲೆಕುಲು ಕಡಿಮೆ ಆದುಪ್ಪುಂಡು ತೂನಗ ಆತದಾಲ ತೆರಿಯುಜಿ. ಇತ್ತೆ ಏರ್ಲ ಈ ಏರ್ಲ ಸಹ ಸಂಪೂರ್ಣ ಆದಿಜ್ಜೆರ್. ದುಂಬು ನಿಕ್ಲೆಗ್ ಸಾಕ್ಷಾತ್ಕಾರ ಆವೊಂದುಪ್ಪುಂಡು. ಆತ್ಮ ಏತೊಂಜಿ ಸೂಕ್ಷ್ಮವಾದುಂಡು. ಅಕಲ್ನಲ ಸಾಕ್ಷಾತ್ಕಾರ ಆಪುಂಡು. ಇಜ್ಜಂದೆ ಇತ್ತುಂಡ ಮೊಕ್ಲೆಡ ಬೊಲ್ಪು ಕಡಿಮೆ ಉಂಡು, ಮೊಕ್ಲೆಡ ಹೆಚ್ಚುಂಡು ಪಂದ್ ಜೋಕುಲು ಎಂಚ ಪಂಡ್ರೆ ಸಾಧ್ಯ. ದಿವ್ಯ ದೃಷ್ಟಿರ್ದೆ ಆತ್ಮನು ತೂಪೆರ್. ಇಂದು ಮಾತಲ ಸಹ ಡ್ರಾಮಡು ನೋಂದಣಿ ಆದುಂಡು. ಎನ್ನ ಕೈಟ್ ಎಂಚಿನಲ ಇಜ್ಜಿ. ಡ್ರಾಮ ಏನಾರ್ದು ಮಲ್ಪವುಂಡು. ಇಂದು ಮಾತಲ ಡ್ರಾಮಾನುಸಾರ ನಡಪುಂಡು. ಭೋಗ ಇಂಚಿನ ಮಾತಲ ಡ್ರಾಮಡು ನೋಂದಣಿ ಆದುಂಡು. ಸೆಕೆಂಡ್ ಬೈ ಸೆಕೆಂಡ್ ಪಾತ್ರ ನಡತೊಂದುಪ್ಪುಂಡು. ಇತ್ತೆ ಬಾಬಾ ಶಿಕ್ಷಣವನ್ನು ಕೊರ್ಪೆರ್. ಎಂಕುಲು ಎಂಚ ಪಾವನಾವೊಡು ಬಾಬನ ನೆನಪು ಮಲ್ಪೊಡು. ಏತೊಂಜಿ ಸೂಕ್ಷ್ಮವಾಯಿನ ಆತ್ಮ ಇತ್ತೆ ಪತಿತ ಆದುಂಡು ಕೂಡ ಪಾವನಾವೊಡಾಪುಂಡು. ಇಂದು ಅದ್ಭುತವಾಯಿನ ಪಾತ್ರತೆ. ಪ್ರಕೃತಿ ಪಂದ್ ಪನೊಡಾಪುಂಡು. ಬಾಬಾರ್ದು ನಿಕುಲು ಮಾತ ಪ್ರಾಕೃತಿಕ ಪಾತೆರೊನೆ ಕೇನುವರು. ಆತ್ಮ ಬೊಕ್ಕ ಪರಮಾತ್ಮನ ಬಗ್ಗೆ ಏರ್ಲ ಸಹ ತೆರಿಯೊಂದಿಜ್ಜೆರ್. ಇಂದು ಮಾತೆರ್ದಲ ಸತ್ಯವಾಯಿನ ಪಾತೆರ ಆದುಂಡು. ಋಷಿ ಮುನಿಕುಲೆಗ್ಲ ಸಹ ಗೊತ್ತಿಜ್ಜಿ. ಈತು ಸೂಕ್ಷ್ಮವಾಯಿನ ಆತ್ಮ ಕಲ್ಲು ಬುದ್ಧಿ ಐದು ಬೊಕ್ಕ ಪಾರಸ ಬುದ್ಧಿ ಆಪುಂಡು. ಬುದ್ಧಿಡ್ ಇಂದುವೆ ಚಿಂತನೆ ನಡತೊಂದುಪ್ಪಡು. ಎಂಕುಲು ಆತ್ಮ ಕಲ್ಲು ಬುದ್ಧಿ ದಕುಲಾದುಲ್ಲ. ಇತ್ತೆ ಬಾಬನ ನೆನಪುಡಿರ್ದು ಪಾರಸ ಬುದ್ಧಿ ಆದುಲ್ಲ. ಲೌಕಿಕ ರೀತಿಡಂತೂ ಬಾಬಾ ಮಲ್ಲಾರು ಐದು ಬೊಕ್ಕ ಶಿಕ್ಷಕೆರೆ ಗುರುಲ ಸಹ ಮಲ್ಲಕುಲೆ ತಿಕ್ಕುವೆರು. ಮುಲ್ಪಂತು ಒಂಜೇ ಬಿಂದು ಬಾಬಲಾದುಲ್ಲೇರು, ಶಿಕ್ಷಕಲಾದುಲ್ಲೇರು, ಸದ್ಗುರುಲಾದುಲ್ಲೇರು. ಇಡೀ ಕಲ್ಪ ದೇಹದಾರಿನ ನೆನಪು ಮಲ್ಪರು. ಈತೆ ಬಾಬಾ ಪನ್ಪೇರು ಏನಾಂಡ ಒರಿಯನ ನೆನಪು ಮಲ್ಪುಲೆ, ನಿಕಲ ಬುದ್ಧಿನ ಮಸ್ತ್ ತೀಕ್ಷ್ಣ ಮಲ್ಪುವೆರು. ವಿಶ್ವದ ಮಾಲೀಕಾಪನವು ಕಡಿಮೆ ಪಾತೆರದಾನೆ. ಈ ಲಕ್ಷ್ಮೀನಾರಾಯಣ ಸತ್ಯಯುಗದ ಮಾಲೀಕರು ಎಂಚಾಯರು ಪಂದು ಏರ್ಲ ಯೋಚನೆ ಮಲ್ಪುಜೆರು. ನಿಕುಲ ಸಹ ನಂಬರ್ ವಾರ್ ಪುರುಷಾರ್ಥದ ಅನುಸಾರ ತೆರಿದರು. ಈ ಪಾತೆರನು ಪೊಸಬೆರು ತೆರಿಯುನುಜೆರು. ಸುರುಕು ವಿಸ್ತಾರವಾದ ತೆರಿಪವೆರು, ಐದು ಬೊಕ್ಕ ಸೂಕ್ಷ್ಮವಾದ ತೆರಿಪವೆರು. ಬಾಬಾ ಬಿಂದುವಾದುಲ್ಲೇರು ಆರಂತು ಈತು ಮಲ್ಲ ಮಲ್ಲ ಲಿಂಗ ರೂಪನು ತೋಜಿಪವೆರು. ಪಂಡ ಅಕುಲು ಈತು ಮಲ್ಲ ಲಿಂಗ ರೂಪನು ತೋಜಿಪವೆರು. ಮನುಷ್ಯರನ್ನೆಲ್ಲ ಸಹ ಮಲ್ಲ ಮಲ್ಲ ಮೂರ್ತಿನ ಮಲ್ಪುವೆರು. ಆಂಡ ಈ ರೀತಿ ದಾಲೆಜ್ಜಿ ಮನುಷ್ಯನ ಶರೀರ ಈ ರೀತಿ ಎಪ್ಪುಂಡು. ಭಕ್ತಿ ಮಾರ್ಗೋಡು ಎಂಚಿನ ಮಾತ ಮಲ್ತದೇರು ಮನುಷ್ಯರು ಎತ್ತೊಂಜಿ ಗೊಂದಲಗೊಳಗಾದುಲ್ಲೇರು. ಎಂಚಿನ ಮಾತ ಕಳೆದು ಪೋಂಡು ಅವು ಕೂಡ ನಡಪುಂಡು ಪಂದು ಬಾಬಾ ತೆರಿಪವೆರು. ಈತ ನಿಕುಲು ಬಾಬನ ಶ್ರೀಮತಲಕ ನಡಪುಲೆ ಮೇರೆಗ್ಲ ಪಂಡ ಬ್ರಹ್ಮ ಬಗ್ಲ ಬಾಬಾ ಶ್ರೀಮತನು ಕೊರ್ತೇರು. ಸಾಕ್ಷಾತ್ಕಾರಣ ಮಲ್ಪದೇರು. ನಿಕುಲೆ ಜ್ಞಾನ ರಾಜ್ಯ ಭಾಗ್ಯವನ್ನು ಕೊರ್ಪೆ. ಈತ ಈ ಸೇವೆದ ತತ್ಪರಾಲೆ ತನ್ನ ಆಸ್ತಿನ ಪಡೆವು ನಂಚಿನ ಪುರುಷಾರ್ಥ ಮಲ್ಪಲೆ ಇನ್ನು ಮಾತೆಲ್ಲ ಬುಡ್ದು ಬುಡ್ಲೆ ಪಂದು ಪಂದೇರು. ಐನೇದವರ ಬೇರು ನಿಮಿತ್ತಾಯರು ಮಾತೆರ್ಲ ಸಹ ಈ ರೀತಿ ನಿಮಿತ್ತ ಆದ ಪೂಜೆರು. ಏರೆಗ್ ನಶೆ ಉಪ್ಪುಂಡು ಆಕುಲು ಬತ್ತದು ಕುಲ್ಲೊಂದೇರು. ಎಂಕಂತೂ ರಾಜ್ಯ ಭಾಗ್ಯ ತಿಕ್ಕೊಂಡು ಐನೇರ್ದವರ ಈ ನಯ ಪೈಸನ್ಲ ಅಂದಾದ ಮಲ್ಪಡು. ಐನೇರ್ದವರ ಬಾಬಾ ಜೋಕ್ಲೆಗ್ ಪುರುಷಾರ್ಥ ಮಲ್ಪವೇರು. ರಾಜಧಾನಿ ಸ್ಥಾಪನೆ ಒಂದುಂಡು ಎಂಕುಲು ಲಕ್ಷ್ಮೀನಾರಾಯಣರ್ದಲ ಕಡಿಮೆಯಾದ ಪೂಜಿ ಪಂದು ಪನ್ಪೇರು. ಐನೇರ್ದವರ ಶ್ರೀಮತ ಲೆಕ್ಕ ನಡತ ತೋಜ್ಪೋಡು. ನೇಪಕ್ಲೇನು ಪಂಡ್ರೆ ಬಲ್ಲಿ ಜೋಕ್ಲು ಪುಲ್ಯಲು ಸ್ಥಿತಿ ದಾದಾದುಂಡು ಪಂದು ಬಾಬಾ ತೆರಿಪದಿರು. ಆಶ್ಚರ್ಯವಾದ ಅಪಘಾತೋಡು ಎರಾಂಡಲ ಶರೀರ ಬುಡಿ ಎರಡೆಂಗ್ಲು ಬಡ ಹೊಡೆದು ಉಪ್ಪನೆ ಎರಾಂಡಲ ಮಿತ್ರ ಸಂಬಂಧಿಲು ತಿನ್ರೆ ಕೊರ್ಪೇರು. ಮುಲ್ಪ ತುಲೆ ಪರತ್ ಗುಡಿಸಲ್ಡು ಉಪ್ಪೇರು. ನಿಕುಲು ಜೋಕುಲು ಬತ್ತದು ಅರಮನೆ ಉಪ್ಪರು. ಜೋಕುಲು ಎಡ್ಡೆ ಓದುಲೆ ತಿನ್ಲೆ ಪರ್ಲೆ ಬಂದು ಬಾಬಾ ತೆರಿಪವೇರು. ಏರ್ಲ ಇಂಚಿನ ಲಾಭ ಕನವಿಜೇರು ಅಕಲೆಗ್ಲ ಎಡ್ಡೆ ಗೊತ್ತುಂಡು. ಯಾನಂತೂ ರಮತ ಯೋಗಿಯಾದುಲ್ಲೆ ಬಂದು ಶಿವಬಾಬಾ ಪನ್ಪೇರು. ಏರ್ನನೆ ಕಲ್ಯಾಣ ಮಲ್ಪೋಡು ಪಂದಲ್ ಕಲ್ಯಾಣ ಮಲ್ಪೋಡು ಬಂದಿತ್ತಂದಲ್ಲ ಮಲ್ಪೊಲಿ. ಏರು ಜ್ಞಾನಿ ಜೋಕುಲುಲ್ಲೇರು ಅಕುಲು ಏಪಲ ಸಾಕ್ಷಾತ್ಕಾರದ ಪಾತೆರೊಡ್ದು ಸಂತೋಷಯಾದ ಪೂಜೆರು. ಯೋಗನು ಬುಡಿಯರಡ ನನ್ನ ದಾಲ ಇಜ್ಜಿ ಐನಿರ್ದವರು ಈ ಸಾಕ್ಷಾತ್ಕಾರದ ಪಾತೆರಡು ಖುಷಿ ಬಲ್ಪರೆ ಬಲ್ಲಿ ಎಡ್ಡೆವು. ಮಧುರಾತಿ ಮಧುರ ಕಳೆದು ಪೋರ್ದು ತಿರುಗದ ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲಿಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಯೋಗದ ಸ್ಥಿತಿನ ಈ ರೀತಿ ಮಲ್ತನೋಡು. ದೃಷ್ಟಿ ಕೊರಿ ಕೂಡ್ಲೆ ಏರನಾಂಡಲ ಶಾಂತ ಮಲ್ಪೊಡು. ವರಾನೆ ನಿಶಬ್ದಾವಡು. ಇಂದೆಕಾದ ಶರೀರ ಅಪ್ಪನ ಅಭ್ಯಾಸ ಮಲ್ಪೊಡು. ರಡ್ಡು ಜ್ಞಾನದ ಸತ್ಯ ನಸೆಪ್ಪೊಡು ಉಪ್ಪೆರೆ ನೆನಪುಡುಪ್ಪಡು. ಎಂಕುಲು ಸಂಗಮಿಗೆ ಆದುಲ್ಲ. ಇತ್ತೆ ಈ ಪರತು ಪ್ರಪಂಚ ಪರಿವರ್ತನೆ ಆವೊಂದುಂಡು. ಎಂಕುಲು ಇತ್ತೆ ಇಲ್ಲಗ್ ಪೋವೊಂದುಲ್ಲ. ಶ್ರೀಮಂತ ಲೆಕ್ಕ ಸದಾ ನಡಪೊಡು. ನೆಪೊಕ್ಲೇನು ಪಂಡ್ರಬಲ್ಲಿ. ವರದಾನ ಪರಮಾತ್ಮನ ಮಿಲನದ ಮೂಲಕ ಆತ್ಮೀಯ ವಾರ್ತಾಲಾಪದ ಸರಿಯಾಯಿನ ಪ್ರಕ್ರಿಯೆ ಪಡೆಯುವನಂಚಿನ ಬಾಬನ ಸಮಾನ ಬಹುರೂಪಿ ಭವ. ಎಂಚ ಬಾಬಾ ಬಹುರೂಪಿಯಾದುಲ್ಲೇರು ಸೆಕೆಂಡ್ ನಿರಾಕಾರಿರ್ದು ಆಕಾರಿ ವಸ್ತ್ರ ಧಾರಣೆ ಮಲ್ಪೆರು. ಅವೇ ರೀತಿ ನಿಕುಲ ಸಹ ಈ ಮಣ್ಣದ ಡ್ರೆಸ್ ಬುರ್ದು ಆಕಾರಿ ಪರಿಸ್ತಾ ಡ್ರೆಸ್ ಮೆನ್ಕುನ ಡ್ರೆಸ್ ಧಾರಣೆ ಮಲ್ತೊಲ್ಲೆ ಅಪಗ ಸಹಜವಾದ ಮಿಲನ ಲಾಪುಂಡು. ಬೊಕ್ಕ ಆತ್ಮೀಯ ವಾರ್ತಾಲಾಪದ ಸ್ಪಷ್ಟ ಪ್ರತಿಕ್ರಿಯೆ ನಿಕ್ಲೆಗ್ ತೆರಿಯುಂಡು. ದಯಪಂಡ ಆ ಡ್ರೆಸ್ ಪರತ್ ಜಗತ್ತದ ವೃತ್ತಿ ಬೊಕ್ಕ ವೈಬ್ರೇಷನ್ದು ಮಾಯ ಪನ್ಪುನ ವಾಟರ್ ಅತ್ತಂಡ ಸೂರ್ದು ಪ್ರೂಫ್ ಆದುಂಡು. ಇಂದೆಟ್ ಮಾಯೆ ಹಸ್ತಕ್ಷೇಪ ಮಲ್ಪುಜಿ. ಸ್ಲೋಗನ್ ದೃಢತೆ ಅಸಂಭವಲ್ಲ ಸಂಭವ ಮಲ್ತುಬಿಡು. ಅವ್ಯಕ್ತ ಸೂಚನೆ ಆತ್ಮಿಕ ಘನತೆ ಬೊಕ್ಕ ಪವಿತ್ರತೆದ ವ್ಯಕ್ತಿತ್ವವನ್ನು ಧಾರಣೆ ಮಲ್ಪುಲೆ. ಬ್ರಹ್ಮಕುಮಾರನ ಅರ್ಥನೆ ಆದುಂಡು ಸದಾ ಪವಿತ್ರತೆದ ವ್ಯಕ್ತಿತ್ವ ಬೊಕ್ಕ ಘನತೆ ನಾವು. ಇಂದುವೆ ಪವಿತ್ರತೆದ ವ್ಯಕ್ತಿತ್ವ ವಿಶ್ವದ ಆತ್ಮಲಿನ ತಮ್ಮ ಕಡೆಗೆ ಆಕರ್ಷಣೆಯಾದ ಆಕರ್ಷಿತ ಆದ ಮಲ್ಪುನವು. ಇಂದುವೆ ಪವಿತ್ರತೆದ ಘನತೆ ಧರ್ಮರಾಜಪುರಿಟ್ ಘನತೆ ಕೊರ್ಪುನೆರ್ದವರ ಬುಡ್ಪವುನವು. ಇಂದುವೆ ಘನತೆದ ಅನುಸಾರ ಭವಿಷ್ಯ ರಾಯಲ್ ಪರಿವಾರುಡು ಬರ್ರೆ ಸಾಧ್ಯ. ಎಂಚ ಶರೀರದ ವ್ಯಕ್ತಿತ್ವ ದೇಹ ಭಾನುಡು ಬರ್ ಕನಪುಂಡು. ಇಂಚಿನ ಪವಿತ್ರತೆದ ವ್ಯಕ್ತಿತ್ವ ದೇಹಿ ಅಭಿಮಾನಿಯಾದ ಮಲ್ತದು ಬಾಬನ ಕೈತಲು ಕನಪು. ಅಚ್ಚ ಓಂ ಶ.